ಹಾಯ್ ವೆಲ್ಕಮ್ ಟು ಕೋಸ್ಟಲ್ ಹೋಮ್. ಮಧ್ಯಾಹ್ನ ಆತಂಡು ಯಾನು ಜೀರಿಗೆ ಮುಂಚಿ ಕೊಯ್ಯರೆಂದು ಬೈದೆ. ಮಸ್ತ್ ದೊಂಬುಂಡು. ಕೆಲವು ಆಲ್ರೆಡಿ ಕೆಂಪಾತಂಡು. ಇನ್ನು ಯಾನು ಪೀರೆದ ಸಿಪ್ಪೆದ ಚಟ್ನಿ ಮಲ್ಪುಗ ಅಂದುಲ್ಲೆ. ಯಾನೊಂದೇನು ಫಸ್ಟ್ ಟೈಮ್ ಮಲ್ಪುನು. ಬೇಸೊಪ್ಪುಲ ಕೊಯ್ಯರೆಂಡು ತೂಲೆ ಒಂದು ಎಂಕಲಿಲ್ಲದ ಬೇಸೊಪ್ಪುದ ಮರ. ಅಮ್ಮ ಪೀರೆದ ಕಚ್ ಮಲ್ತಿತ್ತೇರು ಅಂಚ ಐತ ಚೂಲಿನ ಮುಲ್ಪ ಉಂಡು ಅವೇನು ಯಾನು ದೆಕ್ಕದ ದಿಯೆ ದೆಕ್ಕದಾದ ಪುರ ಬೋಡು ತೂಕ ಜೀರಿಗೆ ಮುಂಚಿ ಬೆಳ್ಳುಳ್ಳಿ ಉರ್ದು ಪುಲಿ ಬೊಕ್ಕ ಬೇಸೊಪ್ಪು ಬೊಕ್ಕ ಸಾಸಿಮಿ ಬೋಡು ಎಣ್ಣೆ ಬೋಡು ಪೂರೆಲ್ಲ ದೆತ್ತು ದೀತೆ ಶುರುಕು ಬಾಣಲೆಗೆ ತಾರೆದ ಎಣ್ಣೆ ಪಾಡೊಂದುಲ್ಲೆ ಬೊಕ್ಕ ಇಕ್ಕ ಸಾಸಿಮಿ ಬೊಕ್ಕ ಉರ್ದು ಪಾಡೋಡು ಜೀರಿಗೆಲ್ಲ ಪಾಡೊಂದುಲ್ಲೆ ಇತ್ತೆ ಐಕ್ ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ ಬೊಕ್ಕ ಬೇಸೊಪ್ಪು ಜೀರಿಗೆ ಮುಂಚಿ ಪಾಡೊಂದುಲ್ಲೆ ಜೀರಿಗೆ ಮುಂಚಿ ಜಿಡ ಕಾಯಿ ಮುಂಚಿ ಪಾಡೊಲಿ ಪುಳಿಲ ಪಾಡೊಂದುಲ್ಲೆ ಒಂದೇನು ಸೌಟುಡು ತಿರ್ಗಾವೋಡು ಇತ್ತೆ ಐಕ್ ಪೀರೆದ ಚೂಲಿ ಪಾಡೊಂದುಲ್ಲೆ ಒಂದು ಪಜ್ಜಿ ವಾಸನೆ ಪೋಪಿನ ಮುಟ್ಟ ಒಂದೇನು ಫ್ರೈ ಮಲ್ಪೋಡು ಶೋಕುಡು. ಯಾನ್ ಪಾಡುನ ವೀಡಿಯೋಸ್ ನಿಕ್ಲೆಗ್ ಇಷ್ಟ ಒಂದಿತ್ತಂಡ ಪ್ಲೀಸ್ ಲೈಕ್ ಮಲ್ಪುಲೆ ಅಂಚನೆ ಈ ವಿಡಿಯೋನು ನಿಕಲ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ ನೋಟು ಪೂರ ಶೇರ್ ಮನ್ಪುಲೆ. ಎನ್ನ ಚಾನೆಲ್ಡ್ 50 ಸಬ್ಸ್ಕ್ರೈಬರ್ಸ್ ಆತೇರು ಎಂಕ್ ಮಸ್ತ್ ಖುಷಿ ಆವೊಂದುಂಡು. ಒಂದು ಪೂರ ನಿಕಲ್ನ ಸಪೋರ್ಟ್ ಇತ್ತಿನ ಕಾಯಿನಿ. ಒಂದು ಫ್ರೈ ಆತಂಡು ಇತ್ತೆ ಗ್ಯಾಸ್ ಆಫ್ ಮಲ್ತೊಂದುಲ್ಲೆ ಬೊಕ ಉಂದೆಕ್ ಒಂಜಿ ಎಲ್ಯ ತುಂಡು ಬೆಲ್ಲ ಪಾಡೊಂದುಲ್ಲೆ ಬೊಕ ರುಚಿಗು ಬೋಡಾಯಿನಾತು ಉಪ್ಪು ಒಂದು ಪೂರ ಚೌಲಿ ಆಯ್ ಬೊಕ್ಕ ಒಂದೇನು ಮಿಕ್ಸಿಗೆ ಪಾಡ್ದು ಪೇಸ್ಟ್ ಮಲ್ಪೊಡು. ಯಾನೊಂದೇನು ಮಿಕ್ಸಿಗೆ ಪಾಡಿಯೆ ಒಂದೇನು ಸಣ್ಣ ಮಲ್ದಿಜ್ಜಿ ಯಾನು ಒಂಚೂರು ಗಟ್ಟಿ ಗಟ್ಟಿಯೇ ಪೇಸ್ಟ್ ಮಲ್ದೆ ಒಂದು ಮಸ್ತ್ ಶೋಕ್ ಆಪುಂಡು ವನಸ್ದೊಟ್ಟುಗು ನಿಕಲ್ಲ ಇಲ್ಲ ಟ್ರೈ ಮಲ್ಪುಲೆ ಅಂಚನೆ ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಥ್ಯಾಂಕ್ ಯು.